ಅಮ್ಮ ದುರ್ಗಾದೇವಿ ಆರೋಗ್ಯ, ಐಶ್ವರ್ಯ, ಸಂಪತ್ತು, ಸಮೃದ್ಧಿ ಕೊರ್ದು ಕಾಪಾಡಡ್ ಪಂದ್ ನಟ್ಟೊನುವೆ. ಮಾತೆರೆಗ್ಲ ನವರಾತ್ರಿ ಪರ್ಬದ ಎಡ್ಡೆಪ್ಪುಲು. ಇನಿ ನವರಾತ್ರಿದ ಸುರುತ ದಿನ. ಇನಿ ಉಂಡತೆ ನಮ್ಮ ಹಸ್ಬೆಂಡ್ ಅಕ್ಕನಿಲ್ಲಗ್ ಬೈದ. ಅಂಚ ಮುಲ್ಪ ಕಾಂಡೆ ಕಲಶ ಪ್ರತಿಷ್ಠಾಪನೆ ಅಂಚನೆ ಐರ್ದೊಂಬು ಗಣಹೋಮ. ಸೊ ಇನಿ ನವರಾತ್ರಿದ ಸುರುತ ದಿನ, ಸುರುತ ಪೂಜೆ. ಸೊ ಇನಿತ ವೀಡಿಯೋಡು ನಿಕ್ಲೆಡ ಉಂದೆನ್ ಮಾತ ಶೇರ್ ಮನ್ಪುಗ ಪಂದ್. ಸೊ ಗಣಹೋಮಗ್ ಪೂರ ರೆಡಿ ಆವೊಂದುಂಡು. ಸುರುಕು ಗಣಹೋಮ ಆಯಿ ಬೊಕ್ಕ ಬೊಕ್ಕ ಕಲಶ ಪ್ರತಿಷ್ಠಾಪನೆ ಆಯೆರೆ. ಸೊ ತೂವೊಂದುಪ್ಪುಲೆ ವೀಡಿಯೋನು. ಅಂಚನೆ ಏರ್ ಮಾತ ಎನ್ನ ಚಾನಲ್ ಪೊಸಲ ಸಬ್ಸ್ಕ್ರೈಬ್ ಮಂದಾರ್ತುಲೆಗ್ಲಿ ಮಾತೆರ್ಲ thanks. ಏರ್ ಪೂರ ಮಂದಿಜಾರ್, ಬೇಗ ಬೇಗ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಅಂಚನೆ ಈ ವೀಡಿಯೋ ಒಂಜಿ ಲೈಕ್ ಮನ್ಪುಲೆ. ಸೊ ಇನಿತ ದಿನದ ವೀಡಿಯೋ ನಿಕ್ಲೆಡ ಶೇರ್ ಮನ್ಪುವೆ. ಸೊ ಮುಲ್ಪ ದೀಪು ಕಲಶ ಮೀಪೊಂದುಲ್ಲೆರ್. ಆಯದ್ ಬೊಕ್ಕ ಆಯೆ ಅಜಯ್ ಪಂದ್, ಆಯೆ ನಮ್ಮ ನೇಬರ್ ಮುಲ್ಪ ನಿಲ್ಲದ ಬರಿಟ್. ಆಯೆ ದೇವೆರ್ನ ಪೂಜೆ ಪೂರ ಮಂತೊಂದುಪ್ಪುವೆ ಬತ್ತದಂಚ. ಆಯೆಗ್ಲ ಭಟ್ರು ಕಲಶ ಮೀಪೊಂದುಲ್ಲೆರ್. ಭದ್ರನ್ನೋ ಅಭಿವಾದಯನ ಸ್ವಾಹ. ಇಂದ್ರೋ ವಿಶ್ವಸ್ಯ ರಾಜಸೆ ತನ್ನೋ ಅಸ್ತು ದಿವದೇಶಂ ಚತುಷ್ಪದೆ. ಓಂ ಶಾಂತಿ ಶಾಂತಿ ಶಾಂತಿ. ಸರ್ವಾರಿಷ್ಟ ಶಾಂತಿರಸ್ತು, ಸನ್ಮಂಗಲ ಫಲಾವಾಪ್ತಿರಸ್ತು. ಒಂಜಿ ಕಾಯಿನ್ ಕೊರ್ಲೆ ಮುಲ್ಪ. अद्य करिष्यमाणस्य कर्मण अदं महागणपति प्रीत्यर्थम् अद्य महागणपतं कर्मणेन यजमानस्य उद्दिश्यं सर्वारिष्टनिवारणद्वार परमेश्वर प्रीत्यर्थं यापदीनां परमेष्टि प्रजापति प्रजापति भवति. ॐ भू ॐ भुव ॐ सुव ॐ भूर्भुवस्वरोम् इत्यग्निं प्रतिष्ठापयामि. अग्निणक्षुरोदकमासिध्य उभौ पात्राणि एकीकृत्य प्रोक्षधे इन्धनानि स्थापयेत्. अग्निनाग्नि प्राणो अग्निगायत्री अग्निसविन्दने विनियोग. अग्निना अग्निसमिध्यते हव्यवाद्युभास्यः विज्योतिष वसुष्यतु अग्निस्तिष्ठतु. अग्नि अलङ्करणे विनियोग. विज्योतिष बृहदावात्यग्निराविर्विश्वार्महिता ततः बिभ्रलक्षुतमम्रमृतपात्तन्धारयन् मेषारोजटामद्भुतूम्रवर्णो प्रजापतिजन्नो ऐश्वानरो जातवेदः. ಕಂಕಣ, ಕಂಕಣ. ಚಿತ್ತಿಂಗಲಹನಗನ ಪದ ಪದ ಸ್ವಾಹ. ಭೋರ್ಭವಸ್ವ ಸ್ವಾಹ. ಪ್ರಜಾಪತಿ ಬ್ರಹ್ಮ ದುಂ ದುರ್ಗಾಯೈ ಸ್ವಾಹ. ಅತ್ರತ್ತನೆ ಈ ಕ್ಷೇತ್ರಕ್ಕೆ ಮತ್ತು ಆರಾಧನೆ ಮತ್ತಿನಾಳೆಗೆ ಸಮಸ್ತ ಆ ಭಗವಂತನ ಅನುಗ್ರಹದ ಸೌಭಾಗ್ಯನ ಒದಗಾದ ಕೊರ್ಪಾದೇವಿ ಪಡ್ಪಾಂ. ಭೂಭಾರ ಮಹಾಗಣಪತಿ ದೇವರಿಗೆಲ್ಲ ಅಂಚನೆ ಅಂಕ್ಲ ಆರಾಧನೆ ಮಲ್ಪುನ ಅಪ್ಪೆಗೆ ಸೇರಿದ್ದಿನ ಪಡ ಸಂಸಾರದ ಪ್ರಾರ್ಥನೆ ಪಾಠ ಗೃಹ ಕುರ್ವಂತು ಮಂಗಲಂ. ಭೂಸ್ವಾಗ್ನಿದನ್ನ ಮಮ ಭೂಸ್ವ ವಾಯುದನ್ನೋ ಸುವಸ್ವ ಸೂರ್ಯಾದನ್ನೋ ಭೋರ್ಭವಸ್ವ. ಶ್ರೀಂ ಕ್ಲೀಂ ಕ್ಲೌಂ ಗಂ ಗಣಪತಿ ವರ ವರ ಸರ್ವಜನ ಶಿವಾನ್ ಶಿವಾನಯ ಸ್ವಾಹ ಮಹಾಗಣಪತಿ ನಮಃ. ಓಂ ಶ್ರೀಂ ಕ್ಲೀಂ ಕ್ಲೌಂ ಗಂ ಗಣಪತಿ ವರ ವರ ಸರ್ವಜನ ಶಿವಾನ್ ಶಿವಾನಯ ಸ್ವಾಹ ಮಹಾಗಣಪತಿ ಶಿವಾನಯ ಸ್ವಾಹ ಮಹಾಗಣಪತಿ ನಮಃ. ಓಂ ಶ್ರೀಂ ಕ್ಲೀಂ ಕ್ಲೌಂ ಗಂ ಗಣಪತಿ ವರ ವರ ಸರ್ವಜನ ಶಿವಾನ್ ಶಿವಾನಯ ಸ್ವಾಹ ಮಹಾಗಣಪತಿ ನಮಃ. ಓಂ ಶ್ರೀಂ ಕ್ಲೀಂ ಕ್ಲೌಂ ಗಂ ಗಣಪತಿ ವರ ವರ ಸರ್ವಜನ ಶಿವಾನ್ ಶಿವಾನಯ ಸ್ವಾಹ ಮಹಾಗಣಪತಿ ನಮಃ. ಓಂ ಶ್ರೀಂ ಕ್ಲೀಂ ಕ್ಲೌಂ ಗಂ ಗಣಪತಿ ವರ ವರ ಸರ್ವಜನ ಶಿವಾನ್ ಶಿವಾನಯ ಸ್ವಾಹ ಮಹಾಗಣಪತಿ ನಮಃ. ಓಂ ಶ್ರೀಂ ಕ್ಲೀಂ ಕ್ಲೌಂ ಗಂ ಗಣಪತಯ ವರ ವರದ ಸರ್ವಜನ ಶಿವಾನ್ ಶಿವಾನಯ ಸ್ವಾಹ ಮಹಾಗಣಪತಿ ನಮಃ. ಓಂ ಏಕದಂತ ವಿದ್ಮಹೇ ವಕ್ರದಂತಾಯ ತನ್ನೋ ದಂತಿ ಪ್ರಚೋದಯಾತ್ ಸ್ವಾಹ. ಒಂಬ ದಿನಟ್ಲ ಒವ್ವೇ ರೀತಿದ ಅಮ್ಯಾಸದಾಗ ಬರಂದಿಲ್ಲಗ ಮಹಾಗಣಪತಿ ಕಂಕಣ ಕಟ್ಟೊಂದು. ಓಂ ಮೇದಕ್ಕು ಪುತ್ತುಲು ಅಂಚ. ಸದಾಯ ಶ್ರೀ ವರದಮೂರ್ತಿ ಮಹಾಗಣಪತೇ ನಮಃ. ಪ್ರಾರ್ಥನಾ ಸಮರ್ಪಯಾಮಿ. ಮಾತೆಲ್ಲ ಇಂಬೆರ್ನ ಕೈಟೆ ಕೊರ್ಲಿ. ಕೊಂಚೂರು ನೀರು ಪಾಡೊಂಡಿ. ಗಣಾನಾಂ ಕವಿಂ ಕವೀನಪುಷ್ಟವತ್ತಮಂ ದೇವಿ ಸೀದಸಾದನಂ ಸ್ವಾಹ. ದೂರ್ವಹೋಮಂ ಸಮರ್ಪಯಾಮಿ. ಯಾ ದೇವಿ ಸರ್ವಭೂತೇಷು ಮಾತೃರೂಪೇಣ ಸಂಸ್ಥಿತಾ, ನಮಸ್ತಸ್ಯೈ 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 ನಮೋ ನಮಃ. ವೇದೋಕ್ತ ಮಂಗಳ ನೀರಾಂಜನಂ ಸಮರ್ಪಯಾಮಿ. ಅರಿಷ್ಟಾಯ ಜ್ಞಾನಂತೆ ಆಪೋ ಜಗತಿ ಪೂರ್ಣಾಹುತಿ ಸ್ವಪ್ನಯೇ ಸ್ವಾಹ. ದೇವೇಭ್ಯೋ ಹವಿಃ ಪೂರ್ಣಾಹುತಿ ಹೋಮಂ ಸಮರ್ಪಯಾಮಿ. ಪ್ರಾರ್ಥನಾಖ್ಯಂ ಕರ್ಮ ಕರಿಷ್ಯ. ಗುರುಭ್ಯೋ ನಮಃ. ಗಣಪತೇ ನಮಃ. ಗುರು ಬ್ರಹ್ಮ ಗುರು ವಿಷ್ಣು ಗುರು ಸಾಕ್ಷಾತ್ ಮಹೇಶ್ವರ ಗುರುದೇವಾನ ಸಿದ್ಧಿಶ ಮಮ ಅಂತ ಪಡಂಡೆ. ಪೂರ್ವಾನ್ನ ಕಾಲೆ ಕೃತ ಮಹಾಗಣಪತಿ ಹೋಮ ಕರ್ಮಣೇನ ಭಗವಾನ್ ಸರ್ವಾತ್ಮಕ ಶ್ರೀ ಮಹಾಗಣಪತಿ ಅಲ್ಪ ಒಂದೆಟ್ಟೆ ದೇಟೆ ಕೊಡ್ಲೆ. ಚರಣಾರವಿಂದ ಪ್ರಿಯರಂತ ಬ್ರಹ್ಮಾರ್ಪಣಂ ಭವತು ಪಂಡ್ಲೆ. ಅಜುತಾಯ ನಮಃ, ಸರಸ್ವತ್ಯೈ ನಮಃ. ಇನ್ನೇನು ಪಂಡ್ರು ತಾಯಿಗೆ ಪಂಡ ದಾದ ದೋಷ ನಿತ್ತಂಡಲ ಏಕಲು ಮಲ್ಪನ ನೆಟ್ಟು ದಾದನ ದುರಿದ ದೋಷ ನಿತ್ತಂಗಣ್ಣ ಅಥವಾ ಮಲ್ಪನ ಚಿತ್ತನ ವಿಧಾನ ದೋಷ ಇತ್ತನ ತಾಯಿ ಅದು ಸರಿ ಇತ್ತೆ. ಐದು ತುಳಸಿ ಕೊಡಿ ಒಂಜಿ ಒಂದು ಪಕ್ಕ ಬೂಬ್ರ ಕರ್ಣಕ ಇಟ್ಟುಕೊರ್ಲೆ. ಆರ ಅಂಚಿಕೋ ಆಗ ದೀವ. ಇದು ಒಂದು ಹಂಚಿಕೊಳ್ಳೆ, ತುಳಸಿ ಕೊಡೆ ಹಂಚಿಕೊಳ್ಳೆ. ಇರುವೆಲ್ಲ ಕೈ. ಓಂ ಅಭ್ಯಾರ ಪುಷ್ಕರೇ ಮದವದಸ್ಯ ಸಜ್ಜನೆಯಾ ತದೇವ ಗಣಾ ಸರ್ವೇ ಪೂಜಾ ಮಾಯ ಪಾರ್ಥಿವ ಸ್ವಾಮಿ ದೋಜ ಚಿತ್ತ ಬರಡೋ ಸುರುಕೋ ನಾ ಯಾವ ಹ್ಮ್ ಕುತ್ಕೊಂಬ ಪ್ರಸಾದ. ಹ್ಮ್ ನಾಯಕಾಂಡ ಇಂದು ಚೈತನ್ಯ ಪರಂದ ಪರಂದದ ಒಂದು ಚೂರು. ಹ್ಮ್ ಹಾಂ, ಪರಂದ ಅವೇ. ಹಳೆ ಕೊರ್ಲೆಕ್ಕ ಕನ್ನಿಕೆ ತುಲೆ ಪೂರ ಉಗ್ರ ಏನು ಬೋಡು ಕೊರ್ನ ತಾಳಿ ಬತ್ತಿಲೆ ಕೊರ್ನಿ. ಸ್ವಲ್ಪ ಕನಿಕೆ ಆರಾಧನೆ ಜಾಸ್ತಿ. ಮಂಗಲಂ ಭಗವಾನ್ ವಿಷ್ಣು ಮಂಗಲಂ ಮಧುಸೂದನ ಮಂಗಲಂ. ಅದೇ ರಜೆ. ಅಪ್ಪಣ್ಣ ಕಟ್ ಮಾಡ್ತಾರೆ ಅಲ್ಲ ಮಕ್ಕ ಯಾರು ಮತ್ತೆ ಯಾವ ಅಲ್ಲ ಆಯ್ತಾ? ಅಕಲಕಲ ಅಭಿಷ್ಟ ನೆರವೇರಿಸಾದ ಕೊರದು ಅಂಚನೆ ಅಪ್ಪೆಲ ಅಂಚನೆ ಇನ್ನಿಡಲ ಆಗಾಯ್ತು. ಎಡ್ಡೆ ರೀತಿಯ ಎಲ್ಲ ಮುಗಿಬಿಟ್ಟ ಎಡ್ಡೆ ರೀತಿಯ ಸೇವೆನ ಸ್ವೀಕಾರ ಐಕ ಬೋಡಾಂಚಿತ್ತಿನ ಸಕಲ ಸೌಭಾಗ್ಯನ ಐಕ ಬೋಡಾಂಚಿತ್ತಿನ ದಾದ ಬಂಡ ಸಹಾಯನ ಬಂಡ ಮಾತ ಸಹಾಯ ಅವು ಎಂಕ್ಲು ಪಂಡ್ರಿಚಿ ಆರೆಗೆ ಆರೆಗೆ ಗೊತ್ತುಂಡು. ಅವು ಪೂರ ನಡಪಾದ ಕೊರದು ಎಡ್ಡೆ ರೀತಿಯ ದುಮ್ಮಗ ಎಲ್ಲೊಂಜಿ ಇನಿ ಕಲಸದ ಇದು ಎಲ್ಲೊಂಜಿ ಕಲಸದ ಆರಾಪನ ಮುಟ್ಟಲ್ಲ. ಎಡ್ಡೆ ರೀತಿಯ ಆ ಪೂಜನ ಪುರ ಮಲ್ಪನ ಚಿತ್ತನ ಯೋಗ ಭಾಗ್ಯ ಅನುಗ್ರಹ ಉತ್ತರೋದು ಲಕ್ಷಣ ಮನಸ್ಸಂಕಲ್ಪ ಸರಿ. ಇಂದು ಸ್ವಲ್ಪ ದೀಲೆ ದೇವರ ಕೈ ಮುಗಿದೆ ಮಕ್ಕ ಉಲಾಯ ಕೊಡ ಇಲ್ಲದನೆ ಇಲ್ಲದ ಬಂಡ ಅಂದ್ ಬಂಡ ಈಗ ಏರಂಟಲ್ಲ ಭಕ್ತಾದಿನಕ್ಲೇ ಮಾಡ್ಬೋದು. ಅದೇ ಇಲ್ಲದಕ್ಲೆ ಅಂಟಲ್ಲ ವಿಶೇಷವಾದ ಅಕ್ಲೊಂಜಿ ಅಕ್ಲ ಪ್ರಾರ್ಥನೆ ಪ್ರಕಾರ ಅಕ್ಲ ಎಣ್ಣಿನ ಕೆಲಸನ ಪುರದೆ ನಡಪಾದ ಕೊಡ್ತೇನೆ ಅಪ್ಪೆ. ಅವಾಗ ಒಂಜಿ ಐಕೊಂದು ಕಿಂಚಿತ್ ಕಾಣಿಕೆ ಎಂಕಲ್ ಕೊರ್ಪೊನೊಂದು ಅದೇ ಅವೆಲ್ಲ ಸ್ವೀಕಾರ ಮಾಡ್ಕೊಂಡು ತಾಯಿ ಸಂತೋಷ ಅದಕ್ಲೆ ನನದುಂಬಗಲ ಸಮಸ್ತ ಆರೋಗ್ಯ ಆಯುಷ್ಯ ನಂದ ರಕ್ಷಣೆ ಮಂತ್ರ ಸರ್ ಭಾಗ್ಯ ಕೊಡ್ತೇವೆ. ಆ ಪ್ರಕಾರವಾದ ಇನಿ ಪ್ರಾರಂಭ ಅಂತ ನನ್ನ ಅವರ ದಿನದ ದೇವತಾ ಕರ್ತವ್ಯವನ್ನು ಕೂಡ ಅಪ್ಪೆ ಸಂತೋಷವಾಗಿ ಸ್ವೀಕಾರ ಮಾಡ್ಕೊಂಡು ಎಲ್ಲೊಂದಿನ ಪಂಚತನ ದೀಪ ನಮಸ್ಕಾರ ಅಂತಾನೆ ಲಲಿತಾ ಪಂಚಮಿದ ವಿಶೇಷ ಪೂಜೆ ಕೂಡ ಸ್ವೀಕಾರ ಮತ್ತು ಕ್ಷೇತ್ರ ಭಕ್ತಿ ಚಿತ್ತಿನ ಆ ಮಾತ ಭಕ್ತಾದಿನಕ್ಕೆ ಅಗ್ಲಗೆ ಬೋಡಾಂಚಿತ್ತಿನ ಸಕಲ ಸೌಭಾಗ್ಯದ ಅನುಗ್ರಹ ಮತ್ತು ರಕ್ಷಣೆ. ಸರಿ ಅದೇ. 네. ಅವಳು ಕೂತುಕ ಸರಿಯಾಗಿ ಏರಿನ ಸರಿಯಾಗಿ. ತುಕ ಹೆಂಗ್ ಈಗ ನಮ್ಮ ಮತ ಅದು ಮುಲ್ಪ ಕ್ಲೀನ್ ಲಾಂಡ್ ಗುಲ್ಲು ಗುಲ್ಲು ಯಾ ಸೂಪರ್ ಫಾಸ್ಟ್. ಸೊ ನನ್ನ ಕಲಶ ಪ್ರತಿಷ್ಠಾಪನೆಗೆ ರೆಡಿ ಉಂಡು. ಈಗ ಕೆಲವೇ ಕೆಲವೇ ಸಮಯದಲ್ಲಿ ಕಲಶ ಏರುವ ಕಲಶ ಕಲಶ ಏರುಂಡು. ಮೇನ್ ಮೇರ್ ಅಧ್ಯಕ್ಷರು ಮುಲ್ತ. ಅಧ್ಯಕ್ಷರು ಆರು ಮುಕ್ತ ಹಳೆ ವಿದ್ಯಾರ್ಥಿ. ದೇವತೆ ಆಂಟಿ ಬತ್ತೀರ್ತುಲ್ಲಾರೆಂತೂ ಒಂದೇ ಸಮಯ ನಿಂಚುಲ್ಲಾರೆ ಹೋಯ್ಜಾರ ದೇವಸ್ಥಾನ ಅಂದೆ. ಐದು ಇದು ಐದು. ಗೌಜಿ ಗಮ್ಮತ್ತು ಒಂದು ಪುಲವೆ. ಐದೈದು ತೆಗೆದು ಎಳೆ ಕೊಡು ಅಂತ ಹೇಳಿದ್ದು ನಾನು. ಪೂರ ಸಣ್ಣದು ರೆಡಿ ಕೊಡು. ಆವೊಂದುಂಡು ನನ. ಮತ್ತೆ ಗೊಂಚಲ್ ಗೊಂಚಲ್ ಮಾಡಿ ಕೊಡು. ಕುಕ್ಕು ತಪ್ಪು ಕಟ್ಟರಂಡ, ಕುಕ್ಕು ತಪ್ಪು ಕಟ್ಟರೆ. ಹೌದಾ? ತುಪ್ಪ. ಅಲ್ಲಿ ಅರೆ ಅಲ್ಲಿ ಬಿಸ್ಕೆಟ್ ಲಗದು ನಾನು. ಕಣ್ಣಿನ ಒಂದು ಕುಂಟು. ಇತ್ತೇನೆ ಪಾಡ್ನ ಕಳಶ ಆದಾಯ ಪಾಡ್ನ. ಬೊಕ್ಕ ಮಾಡುವೆ ನಾನು. ಅಂತ ಐದು ತುತ್ತಾಡು. ನೀರು ಕಮ್ಮಿ ಉಂಡೆ ಮಾಮು. ಮೈ ಐಟು ಇಜ್ಜ ಕನ್ನಡಿ ಮಂದ ಇನ್ನ ಪಪ್ಪಳ ಬನ್ನಿ ಕೊಡೆ ಇಲ್ಲ ಹಾಗೆ ತಿಕ್ತಿದ್ದ ಅಂತ ದರ್ಶನ ದರ್ಶನ. ಮುಲ್ಪದ ಮಲ್ಪೊಂದು. ಓಪನ್ ಒಂದು ಕೊರ್ರೆ. ಅದು ತೆಗಿಲಿಲ್ವಣ್ಣ? ತೆಗಿ. ಕತ್ತರಿ ಬಿಡು. ಇಲ್ಲಿ ಇಲ್ಲಿ ಕಟ್ ಮಾಡಿ. ಆರೆ ದಿಪ್ಪರದು. ಮೇಡಮ್ ಬರ್ತೀರಿ, ಮೇಡಮ್ ಬರ್ತೀರಿ. ಇದಾನೆ ಲೇಟ್ they, ಬೇಗ ಬರ್ರ ಆಯ್ತಾ? ಲೇಟಿಗೆ. ಕದೀಲೆ. ದುರ್ಗಾ ನಮಸ್ಕಾರ. ಕಲಶನ ಹೊಸದು ಈ ಸತಿ ಚೇಂಜ್ ಆತಂತಲೇ ನಮ್ಮ ಕಲಶ. ಉಲೈದ ತೆತ್ತಾರ ಇಂಚ ತೋರ್ಸುನು ಮಾರ್ರೆ ಅವು. ಇನ್ನೊಂದು ಎಲ್ಲಿ ಅದ? ಪಿರೋ. ಕಟ್ಟಡ ಒಂದು ಕಟ್ಟಡು. ತೆರೆಗಿಂಚು ಮೆಕ್ಕೊಂಜಿ ಬಲ್ಲು ಒಂದು ಕಾರಲ್ಲ ಕದು. ಈಗ ಬಲ ಉಂಟು ಪೂಜೆ ಹಾಕುದು. ನೋಡಿ ಮಾಡಿ. ಮಾಮು ಪೂ. ಒಂಜಿ ಎರೆ ಒಂದು ಅಲ್ಪ ಒಂಜಿ ಇದೆ, ಅದು ಇದು ಮಲ್ಲೆ. ಕಣ್ಣಿಗೆ ನಮ್ಮಕ್ ಎಲ್ಲೆಂಜಿ ಮಾರ್ನೆಮಿ ಮುಗಿನೆ ಕುಡಂಜಿ ಗೌಜಿ ಉಂಡು. ದಾದ ಬಂಡ ನಮ್ಮ ಮದಿಮೆ ಇರುಲ್ಲೇರು ಮಧುರಾಜ್ ಅರೆಗ್ ನನ್ನ ನವೆಂಬರ್ ಮದಿಮೆ. ನವುಲ ಗೌಜಿ ಉಂಡು. ಏ ತಾರೀಕು? 23 ನವೆಂಬರ್ ಐತಾರ ಮದಿಮೆ ಉಂಡು. ಅಂಚ ಅವುಲ ಒಂಜಿ ಗಮ್ಮತ್ತು ಉಂಡು ನನ್ನ. ಕಿನ್ನಿ ತಿನ್ನೊಂದುಂಡು. ನಾಮ ಇರ್ಪಾರ್ದಿನ್ಯಾ? ಬೇಗ ಚಟ್ನಿ ವಡೆ. Yeah yeah, chutney, give me chutney. ಗ್ಲಾಸಿಗೆ ಏತಿಗೆ ಇಲ್ಲಿ ಒಂದು ಗ್ಲಾಸಿಗೆ. ಇಡ್ಲಿ ಚಟ್ನಿ 30 ರೂಪಾಯಿ, ಕೇವಲ 30 ರೂಪಾಯಿ. ಈ ಕಟ್ತೀನಿ. ಸಜ್ಜಿಗೆ ದಾನಿ. ವಾರ್ತ ಸುರೇಶ್ ಬೈದೇರು. ಸಜ್ಜಿಗೆ ದಾನಿ ಇರೆಗ್. ಸಜ್ಜಿಗೆ ದಾನೆ ಬಂಡ ಎಂಗ್ಲಿಗೆ ಒರಂಬದಿಂತ ನವರಾತ್ರಿ ಉತ್ಸವ ಉಂಡು ಇಲ್ಲಾಡು. ಅಂಚಾದು ಪುನಗ ಎಂಗ್ಲಿಗ್ ಅರಿತ ಕಾಂಡದ ಪುರ್ತುಗು ತಿನರಜ್ಜಿ, ಕಾಂಡೆ ಎಲ್ಲ ಮಧ್ಯಾಹ್ನ ಲಜ್ಜಿ ಅನ್ ರಾತ್ರಿದ ಪುರ್ತು ತಿನ್ಪ. ಅಂಚ ಒರಂಬ ದಿನ ಎಂಗುಲು ಅಂಚ ಇಂಚಲ್ ಸಜ್ಜಿಗೆ ಮಲ್ತದ ಹರಿತ ದಿನ. ಬೊಕ ಅಜಯ್ ಖಾಲಿ ಮಂತೆ ಬಂಡೆ. ಚಪಾತಿ ತಿನ್ನೋಲಿ, ಸಜ್ಜಿಗೆ ತಿನ್ನೋಲಿ, ಒಟ್ರಾಸಿ ಹರಿತ ವಸ್ತು ತಿನ್ನರ ಬಲ್ಲಿ, ಗೋಧಿ, ಮೈದಾ ಅಂಚಿನ ಪೂರ ತಿನ್ನೋಲಿ. ಚಟ್ನಿ ಅಷ್ಟು. ನೀನು ಎಂತ ಮಾರ, ಇದನ್ನೇ ಹಾಕು ಈಗ. ಆಗ್ಬೇಕು 57 ದಿನ. ಇಲ್ಲಿ ಅಜಯ್ ಬಂಡದು ಆಯ್ ತಿರ್ತದಲ್ಲ, ಆಯ್ ಮುಲ್ತ ಬೇಲೆ ದೇವೇರ್ನ ಬೇಲೆ ಪೂರ ಬತ್ತದ. ದತ್ತು ಪುತ್ರಿಗೆ, ದತ್ತು ಪುತ್ರಿಗೆ. ಆಯ್ ಶಿಷ್ಯ ಒಳ್ಳೆ ಚಾ ಮಾಡಿ. ಏ, ಒಳ್ಳೆ ಚಾ ಉಂಡು. ಒಂದು ಚಾನ, ಒಂದು ಚಾನಯ. ಓಕೆ, ನೀನು ತುಲೆ ಸೋನಿ ಜಲದ ಪೂಜೆ ಮತಾಂಡು ಚಾ ಪರ್ದಾಂಡು ನನ್ನ ಎಲ್ಲ ಪೋಪಿನಿ. ನನ್ನ ನೆಕ್ಸ್ಟ್ ಕೂಡ ಬಕ್ಕ ಬೈಯಡ್ ಪಕ್ಕ ಕೂಡ ಬರ್ಪಿನಿ ಪೂಜೆಗೆ. ಸೊ ಇನ್ನಿತ ಈ ವ್ಲಾಗ್ ಇಡೆಗೆ ಎಂಡ್ ಮನ್ಪುವೆ. ನೆಕ್ಸ್ಟ್ ಬಕ್ಕ ಕಂಟಿನ್ಯೂ ಮನ್ಪುವೆ ಕುಡಂಜಿ ವಿಡಿಯೋಡು. ಆತ್ನೇಟ.